ಎನ್ನ ಕವಿತೆದ ತರೆಬರವು ಭೂಮ್ಯಪ್ಪೆನ ಮಟ್ಟೆಲು ಪಚ್ಚೆ ಪಜಿರಡು ದಿಂಜಿ ಐಸಿರಡು ಸ್ವರ್ಗನು ಯಾನು ತೂಯೆನೆ ದೇಪೆರೆ ಸೃಷ್ಟಿದ ಪೊಲ್ಲ ಪೊಲಿಕೆಡು ಎನನು ಯಾನು ಮದತ್ತೇನೆ ಪಚ್ಚೆ ಪಜಿರಡು ದಿಂಜಿ ಐಸಿರಡು ಸ್ವರ್ಗನು ಯಾನು ತೂಯೆನೆ ದೇಬೆರೆ ಸೃಷ್ಟಿದ ಪೊಲ್ಲ ಪುಲಿಕೆಡು ಎನನೆ ಯಾನು ಮದತ್ತೇನೆ ಭೂಮ್ಯಪ್ಪೆನ ಉಡಲ ಗುಡಿಟು ಜಗತ್ತ ಜೋಕ್ಲೆನ ಉಸುಲುಂಡು ಅಲೆನ ಮಟ್ಟೆಲುಡು ಅಸರು ದೆಂಗುನ ಜೀವದ ಅಮೃತನಿ ದಿಂಚಿದುಂಡು ಭೂಮ್ಯಪ್ಪೆನ ಉಡಲ ಗುಡಿಟು ಜಗತ್ತ ಜೋಕ್ಲೆನ ಉಸುಲುಂಡು ಅಲೆನ ಮಟ್ಟೆಲ್ಡು ಅಸರು ದೆಂಗುನ ಜೀವದ ಅಮೃತನಿ ದಿಂಚಿದುಂಡು ನಾನಾ ನಮ್ನೆದ ಜೀವರಾಶಿಲು ದಿಂಚಿದುಪ್ಪಿನ ಪುಡಮೆ ಒಂದು ನುಪ್ಪು ಕೊಡ್ದು ನಮ್ಮನು ತಾಂಗುನ ಅಪ್ಪೆನ ಭಾಗ್ಯದ ಜಕ್ಕೆಲು ಒಂದು ನಾನಾ ನಮ್ನೆದ ಜೀವರಾಶಿಲು ದಿಂಚಿದುಪ್ಪಿನ ಪುಡಮೆ ಒಂದು ನುಪ್ಪು ಕೊಡ್ದು ನಮ್ಮನು ತಾಂಗುನ ಅಪ್ಪೆನ ಭಾಗ್ಯದ ಜಕ್ಕೆಲು ಒಂದು ಅಂಗಲ್ಪು ದಿಂಚಿನ ಸ್ವಾರ್ಥಿ ನರಮಾನಿ ಪಸಂದನು ನಾಶ ಮಲ್ತು ಪಾಡಿನ ಪೊರ್ಲ ಬದುಕಿಗೆ ಕಂಟಕೊನು ಕನತದು ತನ್ನ ಸಾವುನೆಯಾಯಿ ಬಯಕೆನ ಅಂಗಲ್ಪು ದಿಂಚಿನ ಸ್ವಾರ್ಥಿ ನರಮಾನಿ ಪಸಂದನು ನಾಶ ಮಲ್ತು ಪಾಡಿನ ಪೊರ್ಲ ಬದುಕಿಗೆ ಕಂಟಕೊನು ಕನತದು ತನ್ನ ಸಾವುನೆಯಾಯಿ ಬಯಕೆನ ಶುದ್ಧ ಗಾಳಿ ಕೊರ್ಪುನ ದೈ ಮರಕುಲು ಇತ್ತಂಡ ನಮಕ್ ಆರೋಗ್ಯ ನೆಮ್ಮದಿ ಉಪ್ಪುಂಡು ಹಾಳು ಮಲ್ತದು ಪಸಂದ್ರನು ಮೆರೆ ಪಾಂಡ ನಾಡನು ದಾದ ಸುಖ ನಂಕ್ ಉರಿಯುಂಡು ಶುದ್ಧ ಗಾಳಿ ಕೊರ್ಪುನ ದೈ ಮರಕುಲು ಇತ್ತಂಡ ನಮಕ್ ಆರೋಗ್ಯ ನೆಮ್ಮದಿ ಉಪ್ಪುಂಡು ಹಾಳು ಮಲ್ತದು ಪಸಂದ್ರನು ಮೆರೆ ಪಾಂಡ ನಾಡನು ದಾದ ಸುಖ ನಂಕ್ ಉರಿಯುಂಡು ಸೊಲ್ಮೇಲು